ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 15/8/24 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕುಲೆ ನಿಕ್ಲೆಗ್ ಸತ್ಯ ಸ್ವಾತಂತ್ರ್ಯನು ಕೊರ್ರೆ, ಯಮನ ಶಿಕ್ಷೆರ್ದು ಮುಕ್ತವಾದ ಮಲ್ಪೆರೆ, ರಾವಣನ ಪರತಂತ್ರರ್ದು ಬುಡುಪಾಯೆರೆ ಬಾಬಾ ಬೈದೆರು. ಪ್ರಶ್ನೆ: ಬಾಬಾ ಬೊಕ್ಕ ನಿಕುಲು ಜೋಕುಲೆಡ ಮುಖ್ಯ ಅಂತರದಾದ? ಉತ್ತರ: ಬಾಬಾ ತೆರಿಪನಗ ಮಧುರ ಜೋಕುಲೆ ಪಂದ್ ಪನ್ಪೆರು. ಇಂದೆಡ್ದ್ ಬಾಬನ ಪ್ರತಿಯೊಂಜಿ ಪಾತೆರಲು ನಾಟುಂಡು. ನಿಕುಲು ಪರಸ್ಪರ ಸಹೋದರರಿಗೆ ತೆರಿಪನಗ ಮಧುರ ಜೋಕುಲೆ ಪಂದ್ ಪಣಿಯರೆ ಸಾಧ್ಯ ಇಜ್ಜಿ. ದಾಯೆಪಂಡ ಬಾಬಾ ಹಿರಿಯಾದುಲ್ಲೆರು. ಆರ್ನ ಪಾತೆರದ ಪ್ರಭಾವ ಆಪುಂಡು. ನಿಕುಲೆಗ್ ನಾಚಿಕೆ ಆಪುಜೆ. ನಿಕುಲು ಪತಿತಾದುಲ್ಲರು. ಇತ್ತೆ ಪಾವನಾಲೆ ಪಂದ್ ಆರು ಜೋಕುಲೆಗ್ ತಿಳುವಳಿಕೆ ಕೊರ್ಪೆರು. ಓಂ ಶಾಂತಿ. ಬೇಹದ್ದುದ ಆತ್ಮಿಕ ಬಾಬಾ ಬೇಹದ್ದುದ ಆತ್ಮಿಕ ಜೋಕುಲೆಗ್ ತೆರಿಪವೆರು. ಇತ್ತೆ ಇಂದೇನು ಬೇಹದ್ದುದ ಬಾಬಾ ಬೊಕ್ಕ ಬೇಹದ್ದುದ ಜೋಕುಲೆ ತೆರಿಯೊಂದೆರು. ಬೇತೆ ಏರ್ಲ ಬೇಹದ್ದುದ ಅಪ್ಪ ಆವಡ್ ನಿಕ್ಲೆನು ಬೇಹದ್ದುದ ಜೋಕುಲು ಪಂದಾವಡ್ ತೆರಿಯೊಂದಿಜೆರು. ಬ್ರಹ್ಮ ಮುಖವಂಶಾವಳಿಲೇ ತೆರಿಯೊನುವೆರು ಬೊಕ್ಕ ಒತ್ತೊನುವೆರು. ಬೇತೆ ಏರ್ಲ ಒತ್ತೊನುಜೆರು. ಬ್ರಹ್ಮ ಅವಶ್ಯವಾದ ಬೋಡು. ಬೇರೆಗ್ ಆದಿದೇವ ಪಂದ್ ಪನ್ಪೆರು. ಬೇರಡ ಬಾಬಾ ಪ್ರವೇಶ ಮಲ್ತದೆರು. ಬಾಬಾ ಬತ್ತದ ಎಂಚಿನ ಮಲ್ಪೆರು. ಪಾವನ ಆವಡು ಪಂದ್ ಪನ್ಪೆರು. ಬಾಬನ ಶ್ರೀಮತವಾದುಂಡು ನಿಕ್ಲೆನ ಆತ್ಮ ನಿಶ್ಚಯ ಮಲ್ತೊನ್ಲೆ. ಜೋಕುಲೆಗ್ ಆತ್ಮದ ಪರಿಚಯನ ಕೊಡ್ತೇರು. ಆತ್ಮ ಭ್ರುಕುಟಿದ ಮಧ್ಯಡು ನಿವಾಸ ಮಲ್ಪುಂಡು. ಬಾಬಾನೇ ತೆರಿಪದೆರು. ಆತ್ಮ ಅವಿನಾಶಿಯಾದುಂಡು. ಇಂದೆತ ಸಿಂಹಾಸನ ಈ ವಿನಾಶಿ ಶರೀರವಾದುಂಡು. ಎಂಕುಲು ಮಾತ ಆತ್ಮ ಪರಸ್ಪರ ಸಹೋದರರು. ಒರಿ ಬಾಬನ ಜೋಕುಲಾದುಲ್ಲ ಪಂದ್ ನಿಕ್ಲೆ ಗೊತ್ತುಂಡು. ಈಶ್ವರ ಸರ್ವ್ಯಾಪಿ ಪಂದ್ ಪನ್ಪುನವು ತಪ್ಪಾದುಂಡು. ನಿಕುಲು ಇಂದೆನ್ ಮಸ್ತ್ ಎಡ್ಡೆ ತೆರಿಪವರು. ಪ್ರತಿ ಒರಿಯಡ್ಲ ಪಂಚವಿಕಾರಳು ಪ್ರವೇಶ ಆದುಂಡು ಪಂದ್. ಐಕ್ ಅಕುಲು ಮೊಕುಲು ಸರಿಯಾದ ಪಣದುಲ್ಲೆರು. ಎಂಕುಲು ಸಹೋದರರು ಪಂದ್ ಐರ್ದವರ ಅವಶ್ಯವಾದ ಆಸ್ತಿ ತಿಕ್ಕೊಂಡು ಪಂದ್ ತೆರಿಯೊನುವೆರು. ಆಂಡ ಮುಲ್ಪೊರ್ದು ಪಿದೈ ಪೋಯಿನ ಪೋಯಿ ಬೊಕ್ಕ ಮಾಯದ ಬಿರುಗಾಳಿಡ್ ಪೋದು ಬುಡ್ಪೆರು. ಕೆಲವೆರೆ ಉಂತುವೆರು. ಮಾತ ಸ್ಥಾನೋಡು ಇಂದುವೆ ರೀತಿಯಾದುಂಡು. ಕೆಲವೆರು ಒಂತೆ ತೆರಿಯೊಂಡಲ ಹೆಚ್ಚ ತೆರಿಯೊಂಡ್ರೆ ಪ್ರಯತ್ನ ಮಲ್ಪುವೆರು. ಏರಾಂಡಲ ತೆರಿಯೊನಂದು ಎತ್ತಂಡ ತೆರಿಪಾಯರ್ಲ ಸಾಧ್ಯ ಇಜ್ಜಿ. ನಿಕ್ಲೆಡ್ಲ ನಂಬರ್ ವಾರ್ ಉಲ್ಲೆರು. ತೆರಿಯೊನ್ನಕುಲು ಎಡ್ಡೆ ವ್ಯಕ್ತಿಯಾದಿತ್ತೆರಡ ತೆರಿಪದೆ ಕೊರ್ರೆ ಎಡ್ಡೆನೆ ಕಡಪುಡಾಪುನು ಪಂಡ ಎಡ್ಡೆ ಅಕ್ಲೆನೆ ಕಡಪುಡಾಪುನು. ಇಂದೆರ್ದಕುಲು ಎಡ್ಡೆ ಅರ್ಥ ಮಲ್ತೊನುವೆರು. ಇಂದು ಅಂತೂ ಗೊತ್ತುಂಡು ಹಿರಿಯ ವ್ಯಕ್ತಿಲು ಆತು ಬೇಗನೆ ತೆರಿಯೊನುಜೆರು. ಮೊಕುಲು ತೆರಿಪೋನ ಮಸ್ತ್ ಎಡ್ಡೆ ಆದುಂಡು. ಬಾಬನ ಪರಿಚಯ ಪೂರ್ಣ ಪರಿಚಯನ ಕೊರ್ಪೆರು ಪಂದ್ ಅಭಿಪ್ರಾಯನು ಪನ್ಪೆರು. ಆಂಡ ಅಕ್ಲೆಗ್ ಬರ್ರೆ ಬಿಡುವಾಣಗ ಪುರ್ಸೊತಾಂಡಲ ಒಲ್ಪುಂಡು. ನಿಕುಲು ಪನ್ಪರು ಬೇಹದ್ದುದ ಬಾಬನ ನೆನಪು ಮಲ್ತರಡ ವಿಕರ್ಮಲು ವಿನಾಶ ಆಪುಂಡು. ಬಾಬಾ ಡಾಕ್ಟರ್ ಎಂಕುಲು ಆತ್ಮದೊಟ್ಟಿಗೆ ಪಾತೆರೊಂದುಲ್ಲೆರು ಪಂದ್ ಇತ್ತೆ ನಿಕುಲು ಜೋಕುಲು ತೆರಿವರು. ಎದುರುಡು ಕೇನ್ನಗನೆ ಬಾನನ ಎಡ್ಡೆ ನಾಟುಂಡು. ಎಂಕುಲು ಬ್ರಹ್ಮ ಕುಮಾರ ಕುಮಾರಿಯರ್ನ ಮೂಲಕ ಕೇನುವ. ಮುಲ್ಪ ಪರಮಪಿತ ಪರಮಾತ್ಮ ಬ್ರಹ್ಮ ಆರ್ನ ಮೂಲಕ ಡೈರೆಕ್ಟ್ ತೆರಿಪವೆರು. ಹೇ ಜೋಕುಲೆ ನಿಕುಲು ಬಾಬಾ ಪನ್ಪುನೇನು ಪಾಲನೆ ಮಲ್ಪುಜರೆ. ನಿಕ್ಲೆಡ ಏರೆಗ್ಲ ಬಾಬಾ ಪನ್ಲೆಕ ಪನ್ರೆ ಸಾಧ್ಯ ಇಜ್ಜಿ. ಅಲ್ಪ ಬಾಬಾ ಇಜ್ಜೆರು. ಮುಲ್ಪ ಬಾಬಾ ಕುಲ್ದೆರು. ಬಾಬಾ ಪಾತೆರುವೆರು. ಜೋಕುಲೆ ಬಾಬಾ ಪನ್ಪುನೇನು ನಿಕುಲು ಪಾಲಿಸಾವುಜರೆ. ಜ್ಞಾನ ಇಜ್ಜಂದೆಪ್ಪುನಗಲ ಬಾಬಾ ತೆರಿಪೋನೆಟ್ ಬೊಕ್ಕ ಸಹೋದರರು ತೆರಿಪೋನೆಟ್ ಅಂತರ ಉಂಡು. ಬಾಬಾ ತೆರಿಪೋನೆರ್ದವರ ಏತ್ ಪ್ರಭಾವ ಆಪುಂಡು. ಆತ್ ಸಹೋದರರು ತೆರಿಪೋನೆಟ್ ಇಜ್ಜಿ. ಬಾಬಾ ಅಂತೂ ಹಿರಿಯರಾದುಲ್ಲೆರತ್ತೆ. ಆಯ್ನೆರ್ದವರ ಪೋಡಿನ ಸಂಗತಿ ಇಜ್ಜಿ. ಪಂಡ ಹಿರಿಯ ಆಯ್ನೆರ್ದವರ ಪೋಡಿಗೆ ಪೋಂಡು. ನಿಕ್ಲೆಗ್ಲ ಸಹ ಬಾಬಾ ತೆರಿಪೆರು. ಬಾಬಾ ಆಯನ ಏನನ್ನು ನೆನಪು ಮಲ್ಪುಲೆ. ನಿಕುಲು ಏನನ್ನು ಪದೇ ಪದೇ ಮರೆತಿದ್ದಾರೆ. ನಿಕ್ಲೆಗ್ ನಾಚಿಕೆ ಆಪುಜಿ. ಡೈರೆಕ್ಟ್ ಬಾಬಾ ತೆರಿಪೆರಡ ಅವು ಪ್ರಭಾವ ಬೂರುಂಡು. ಅರೆ ಬಾಬಾ ಪನ್ಪೆನು ಪಾಲನೆ ಮಲ್ಪುಜರೆ. ಬೇಹದ್ದದ ಬಾಬಾ ತೆರಿಪವೆರು. ಈ ಜನ್ಮಡು ನಿಕುಲು ನಿರ್ವಿಕಾರಿಯಾಯರಡ 21 ಜನ್ಮ ನಿರ್ವಿಕಾರಿಯಾದ ಪವಿತ್ರ ಪ್ರಪಂಚದ ಮಾಲೀಕ ಆಪರು. ಇಂದೇನೆ ಪಾಲಿಸಾವುಜರತ್ತೆ. ಬಾಬಾಗ್ಲ ಪನ್ಪುನವು ಕಠಿಣ ಆದುಪ್ಪುಂಡು. ಅಂತರ ಉಪ್ಪುಂಡು. ಸದಾ ಪೊಸಬರನೊಟ್ಟಿಗೆ ಬಾಬಾ ಮಿಲನ ಮಲ್ತೊಂದುಪ್ಪುವೆರ್. ಮಿಲನ ಮಲ್ಪನಗ ಬೊರ್ಚಾಂದಿನ ಪ್ರಶ್ನೆನ್ ಕೇನೊಂದುಪ್ಪುವೆರ್. ಬುದ್ಧಿಡ್ ಕುಲ್ಲುಜಿ. ದಾಯೆಪಂಡ ಇಂದು ಸಂಪೂರ್ಣ ಪೊಸ ಪಾತೆರಾದುಂಡು. ಗೀತೆಡ್ ಕೃಷ್ಣನ ಪುದರ್ ಬರೆತೆರ್. ಇಂದು ಅಂತೂ ಸಾಧ್ಯ ಇಜ್ಜಿ. ಇತ್ತೆ ನಾಟಕದ ಅನುಸಾರ ಎಂಕುಲು ಬಾಬನ ಕೈತಲ್ ಪೋಡು ಪಂದ್ ನಿಕಲ್ನ ಬುದ್ಧಿಡ್ ಕುಲ್ದುಂಡು. ಡೈರೆಕ್ಟ್ ಮುರಳಿ ಕೇನೊಡು. ಅಲ್ಪ ಸಹೋದರನ ಮೂಲಕ ಕೇನುವ. ಇತ್ತೆ ನೇರವಾದ್ ಬಾಬನ ಮೂಲಕ ಕೇನೊಡು ಪಂದ್ ನಿಕುಲು ಜೋಕುಲು ಬಲ್ತ್ ಪೋಪರ್. ಬಾಬನ ಪ್ರಭಾವ ಬೂರುಂಡು. ಜೋಕುಲೆ ಜೋಕುಲೆ ಪಂದ್ ಪಾತೆರುವೆರ್. ಜೋಕುಲೆ ನಿಕಲೆಗ್ ನಾಚಿಕೆ ಆಪುಜಿ. ಬಾಬನ ನೆನಪೇ ಮಲ್ಪುಜೆರೆ. ಬಾಬನ ಜೊತೆ ನಿಕಲೆಗ್ ಪ್ರೀತಿ ಇಜ್ಜೆ. ಏತ್ ನೆನಪು ಮಲ್ಪರ್. ಬಾಬಾ ಒಂಜಿ ಗಂಟೆ ಅರೆ ನಿರಂತರ ನೆನಪು ಮಲ್ತರಡ ನಿಕಲ ಪಾಪುಲು ಭಸ್ಮ ಆಪುಂಡು. ಜನ್ಮ ಜನ್ಮಾಂತರದ ಪಾಪದ ಪುದೆ ನಿಕಲ ತರೆತ ಮಿತ್ತುಂಡು. ಬಾಬಾ ಎದುರುಡು ತೆರಿಪವೇರು. ನಿಕುಲು ಬಾಬಾಗ್ ಏತ್ ನಿಂದನೆ ಮಲ್ತುದರ್. ನಿಕಲ ಮಿತ್ತ್ ಕೇಸ್ ಪಾಡೊಡು. ಪತ್ರಿಕೆಡ್ ಏರ್ನ ಬಗ್ಗೆ ಆಂಡಲ ನಿಂದನೆದ ಪಾತೆರ ಬರೆಯಡ ಅಕಲ್ನ ವಿರುದ್ಧ ಕೇಸ್ ಪಾಡುವೆರ್. ಇತ್ತೆ ಬಾಬಾ ಸ್ಮೃತಿ ಕನಪೆರ್. ನಿಕುಲು ಎಂಚೆಂಚಿನ ಮಲ್ತುದರ್. ನಾಟಕದ ಅನುಸಾರ ರಾವಣನ ಸಂಗೊಡು ಈ ರೀತಿಯಾದುಲ್ಲರ್. ಇತ್ತೆ ಭಕ್ತಿ ಮಾರ್ಗ ಮಾತಲ ಮುಗ್ಗಿಂಡ್ ಮಾತ ಕಳೆದು ಕಳೆಯುಂಡರು. ಪಡೆಯನಕುಲು ಏರ್ಲ ಇಜ್ಜಿ. ದಿನ ಪ್ರತಿದಿನ ಜತ್ತೊಂದು ಜತ್ತೊಂದು ತಮೋಪ್ರಧಾನ ಮಂದ ಬುದ್ಧಿದಕುಲಾದ್ ಬುಡ್ಪೆರ್. ಏರ್ನ ಪೂಜೆ ಮಲ್ಪೆರೋ ಅಕುಲು ಕಲ್ಲು ಮುಳ್ಳುಡುಲ್ಲೆರ್ ಪಂದ್ ಪನ್ಪೆರ್. ಇಂದೆಕ್ ಮಿತಿ ಮೀರಿನ ಬುದ್ಧಿಹೀನತೆ ಪಂದ್ ಪನ್ಪೆರ್. ಬೇಹದ್ದುದ ಜೋಕುಲ್ನ ಬೇಹದ್ದುದ ಬುದ್ಧಿಹೀನತೆ ಒಂಜಿ ಕಡೆ ಶಿವಬಾಬನ ಪೂಜೆ ಮಲ್ಪೆರ್. ನನೊಂಜಿ ಕಡೆ ಬಾಬನೇ ಸರ್ವವ್ಯಾಪಿ ಪಂದ್ ಪನ್ಪೆರ್. ಇತ್ತೆ ನಿಕ್ಲೆಗ್ ಸ್ಮೃತಿ ಬೈದ್ಂಡ್ ಏತ್ ಬುದ್ಧಿಹೀನ ಕಾರ್ಯ ಮಲ್ತ. ಬಾಬನ ನಿಂದನೆ ಮಲ್ತ ಪಂದ್. ಇತ್ತೆ ನಿಕುಲು ಜೋಕುಲು ತೆರಿಯೊನ್ನೆರ್ದವರ ಭಿಕಾರಿರ್ದ್ ರಾಜಕುಮಾರ ಆಪುನ ಪುರುಷಾರ್ಥ ಮಲ್ತೊಂದುಲ್ಲೆರ್. ಶ್ರೀಕೃಷ್ಣೆ ಸತ್ಯಯುಗದ ರಾಜಕುಮಾರ ಆದುಲ್ಲೆ. ಕೃಷ್ಣಗ್ 14,108 ರಾಣಿಯರಿತ್ತೆರ್ ಜೋಕುಲಿತ್ತೆರ್ ಪಂದ್ ಪನ್ಪೆರ್. ಇತ್ತೆ ನಿಕ್ಲೆಗ್ ನಾಚಿಕೆ ಆಪುಂಡು. ಏರಾಂಡಲ ಪಾಪ ಮಲ್ತೆರಡ ಭಗವಂತನ ಎದುರುಡು ಕೆಬಿ ಪತ್ತೊಂದು ಹೇ ಭಗವಂತ ಮಲ್ಲ ತಪ್ಪಾಂಡ್ ದಯ ತೋಜಿಪಲೆ ಕ್ಷಮೆ ಮಲ್ಪಲೆ ಪಂದ್ ಪನ್ಪೆರ್. ನಿಕುಲು ಏತ್ ಮಲ್ಲ ತಪ್ಪು ಮಲ್ತಾರ್. ಬಾಬಾ ತೆರಿಪೇರ್ ನಾಟಕೊಡೆ ಇಂಚ ಉಂಡು. ಏಪ ನಿಕುಲು ಈ ರೀತಿ ಆಪರ್ ಅಪಗ ಯಾನ್ ಬರ್ಪೆ. ಇತ್ತೆ ಬಾಬಾ ತೆರಿಪೇರ್ ನಿಕುಲು ಮಾತ ಧರ್ಮದಕಲ್ನ ಕಲ್ಯಾಣ ಮಲ್ಪೊಡಾಪುಂಡು. ವಾ ಬಾಬಾ ಸರ್ವೇರ್ನ ಸದ್ಗತಿ ಮಲ್ಪೆರೋ ಅರೇನೇ ಸರ್ವ ಧರ್ಮದಕುಲು ಸರ್ವವ್ಯಾಪಿ ಪಂದ್ ಪನ್ಪೆರ್. ಇಂದೆನ್ ಒಲ್ಪೊಡ್ದು ಕಲ್ತೇರ್. ಭಗವಾನ್ ವಾಚ ಯಾನ್ ಸರ್ವವ್ಯಾಪಿ ಅತ್ ನಿಕಲ್ನ ಕಾರಣೊಡ್ದು ಬೇತೆಕಲ್ನಲ ಇಂಚಿನ ಸ್ಥಿತಿಯಾದುಂಡು. ಹೇ ಪತಿತ ಪಾವನ ಪಂದ್ ಲೆಪ್ಪುವೆರ್. ಆಂಡ ತೆರಿಯೊಂದಿಜೆರ್. ಏಪ ಎಂಕುಲು ಸುರು ಸುರುಕು ಇಲ್ಲಾಲ್ದ್ ಬನ್ನಗ ಪತಿತ ಆದಿತ್ತನೆ. ದೇಹಾಭಿಮಾನದ ಕಾರಣ ಪತಿತಾತ. ಒವ್ವೇ ಧರ್ಮದಕುಲು ಬತ್ತೆರಡ ಅಕ್ಲೆನ್ ಪ್ರಶ್ನೆ ಮಲ್ಪೊಡು. ಪರಂಪಿತ ಪರಮಾತ್ಮನ ಪರಿಚಯ ನಿಕಲೆಗುಂಡೆ. ಆರ್ ಏರ್. ಒಲ್ಪ ನಿವಾಸ ಮಲ್ಪೆರ್ ಪಂದ್. ಅಪಗ ಅಕುಲು ಮಿತ್ತುಳ್ಳೆರ್ ಅತಂಡ ಸರ್ವವ್ಯಾಪಿ ಪಂದ್ ಪನ್ಪೆರ್. ಬಾಬನ ಬಾಬಾ ತೆರಿಪವೆರ್ ನಿಕಲ್ನ ಕಾರಣ ಇಡೀ ಪ್ರಪಂಚಗ್ ನಷ್ಟ ಆಪುಂಡು. ಐಕೆ ನಿಮಿತ್ತೇರ್ ನಿಕುಲಾದುಲ್ಲರ್. ಮಾತೆರೆಗ್ಲ ತೆರಿಪಾವೊಡಾಪುಂಡು ನಾಟಕದ ಅನುಸಾರನೆ ಆಪುಂಡು ಪಂಡ ನಾಟಕದ ಅನುಸಾರನೆ ಆಪುನ ಆಂಡಲ ನಿಕುಲು ಪತಿತ ಆದುಲ್ಲರತ್ತೆ. ಮಾತೆರ್ಲ ಪಾಪಾತ್ಮ ಆದುಲ್ಲೆರ್. ಇತ್ತೆ ಪುಣ್ಯಾತ್ಮಯರೇ ಲೆಪ್ಪುವೆರ್. ಮಾತ ಧರ್ಮದಕುಲು ಮುಕ್ತಿಧಾಮ ಇಲ್ಲಗ್ ಪೋಡಾಪುಂಡು. ಅಲ್ಪ ಪವಿತ್ರ ಆದುಪ್ಪರು. ಇಂದು ನಾಟಕಡು ಮಲ್ತುದುಂಡು. ಬಾಬಾ ಬತ್ತುದು ಐನ್ ತೆರಿಪವೆರ್. ಈ ಜ್ಞಾನ ಮಾತ ಧರ್ಮದಕ್ಲೆಗ್ ಉಂಡು. ಬಾಬನ ಕೈತಲ್ ಸಮಾಚಾರ ಬೈದುಂಡು. ಒರಿ ಆಚಾರ್ಯರು ಪಂಡೆರ್ ನಿಕುಲು ಮಾತ ಆತ್ಮಲು ಪರಮಾತ್ಮ ಪಂದ್ ತೆರಿದು ನಿಕಲೆಗ್ ನಮಸ್ಕಾರ ಮಲ್ಪೆ. ಅಂಚ ಅಂದ್ ಈತ್ ಮಾತ ಪರಮಾತ್ಮ ಉಲ್ಲೆರ್ ದಾನೆ ಒಂತೆಲ ತೆರಿಯೊಂದಿಜೆರ್. ಏರ್ ಹೆಚ್ಚ ಭಕ್ತಿ ಮಲ್ತಿಜೆರೋ ಅಕುಲು ಮುಲ್ಪ ಒರಿಯುಜೆರ್. ಐದಕ್ಕಾಂಡಲ ಒಲ್ಪಗ್ ಪೋಪೆರ್. ಬೇತೆ ವಾ ಅಂಗಡ್ಲ ಇಜ್ಜಿ. ಮನುಷ್ಯರು ಮಸ್ತ್ ಬೇಗನೆ ತೆರಿಯೊನ್ನಂಚನೆ ಯುಕ್ತಿನ ರಚನೆ ಮಲ್ಪೊಡು. ಇಂದೆನ್ ತೆರಿಪಲೆ. ಬಾಬನ್ ನೆನಪು ಮಲ್ಪುಲೆ. ನಿಕುಲು ಪೂರ್ಣ ನೆನಪು ಮಲ್ಪಂದೆತ್ತಂಡ ನಿಕಲ್ನ ಬಾನ ಎಂಚ ನಾಟುಂಡು. ಐಕ್ ಬಾಬಾ ತೆರಿಪವೆರ್ ಜೋಕುಲೆ ನೆನಪದ ಚಾರ್ಟ್ ಇದ್ದಿಲೆ. ಪಾವನ ಆಪುನನೇ ಮುಖ್ಯವಾಯಿನ ಪಾತೆರಾದುಂಡು. ಏತ್ ಪಾವನ ಆಪರ್ ಆತ್ ಜ್ಞಾನ ಧಾರಣೆ ಆಪುಂಡು. ಖುಷಿಲ ಉಪ್ಪುಂಡು. ಎಂಕುಲು ಮಾತೆರ್ನಲ ಉದ್ಧಾರ ಮಲ್ಪೊಡು ಪಂದ್ ನಿಕುಲು ಜೋಕುಲೆಗ್ ಮಸ್ತ್ ಖುಷಿ ಇಪ್ಪುಂಡು. ದಾಯೆಪಂಡ ಬಾಬನೆ ಬತ್ತುದು ಸದ್ಗತಿ ಮಲ್ಪುವೆರ್. ಬಾಬಾಗ್ ಖುಷಿ ಬೊಕ್ಕ ಚಿಂತೆದ ಪಾತೆರ ಇಜ್ಜಿ. ನಾಟಕ ಮಲ್ತುದುಂಡು. ಐರ್ದವರ ನಿಕ್ಲೆಗ್ಲ ಚಿಂತೆ ಉಪ್ಪೆರೆ ಬಲ್ಲಿ. ಬಾಬಾ ತಿಕ್ಕುದೆರ್ ಐರ್ದವರ ನನ ದಾದ ಬೋಡು. ಕೇವಲ ಬಾಬನ ಪಾತೆರದ ಲೆಕ್ಕ ನಡಪೊಡು. ಈ ತಿಳುವಳಿಕೆಲ ಸಹ ಇತ್ತೆ ತಿಕ್ಕುಂಡು. ಸತ್ಯಯುಗಟ್ಟು ತಿಕ್ಕುಜಿ. ಅಲ್ಪ ಜ್ಞಾನದ ಪಾತೆರನೆ ಉಪ್ಪುಜಿ. ಮುಲ್ಪ ನಿಕ್ಲೆಗ್ ಬೇಹದ್ದುದ ಬಾಬಾ ತಿಕ್ಕುದೆರ್ ಐರ್ದ್ ನಿಕ್ಲೆಗ್ ಹೆಚ್ಚಿನ ಖುಷಿ ಇಪ್ಪುಂಡು. ಬಾಬಾ ತೆರಿಪವೆರ್ ವಿದೇಶಡ್ಲ ಸಹ ಪೋದು ನಿಕುಲು ಇಂದೆನ್ ತೆರಿಪಾವೊಡು. ಮಾತ ವರ್ಗದಕಲ್ನ ಮಿತ್ತ್ ನಿಕ್ಲೆಗ್ ದಯೆ ಬರ್ಪುಂಡು. ಹೇ ಭಗವಂತ ದಯೆ ತೋಜ್ಪಲೆ, ಆಶೀರ್ವಾದ ಮಲ್ಪಲೆ, ದುಃಖೊರ್ದು ಬುಡ್ಪಲೆ ಪಂದ್ ಮಾತೆರ್ಲ ಲೆಪ್ಪುವೆರ್. ಆಂಡ ಎಂಚಿನಲ ತೆರಿಯೊಂದಿಜೆರ್. ಬಾಬಾ ಮಸ್ತ್ ಪ್ರಕಾರದ ಯುಕ್ತಿನ್ ತೆರಿಪವೆರ್. ಆಯ್ನರ್ದವರ ಮಾತೆರಗ್ಲ ಇಂದೆನ್ ತೆರಿಪಾವೊಡು. ನಿಕ್ಲು ರಾವಣನ ಬಂಧನೊಡು ಉಲ್ಲರ್. ಎಂಕ್ಲೆಗ್ ಸ್ವಾತಂತ್ರ್ಯ ತಿಕ್ಕೊಡು ಪಂದ್ ಪನ್ಪೆರ್. ಆಂಡ ವಾಸ್ತವಿಕವಾದ್ ಸ್ವಾತಂತ್ರ್ಯ ಪಂದ್ ಒಯ್ಕ್ ಪನ್ಪೆರ್ ಪನ್ಪುನೆನ್ ತೆರಿಯೊಂದಿಜೆರ್. ರಾವಣನ ಬಂಧನೊಡು ಮಾತೆರ್ಲ ಬಂಧಿತಾದುಲ್ಲೆರ್. ಇತ್ತೆ ಸ್ವಾತಂತ್ರ್ಯನ್ ಕೊರ್ರೆ ಬಾಬಾ ಬೈದೆರ್. ಆಂಡಲ ಸಹ ರಾವಣನ ರಾಜ್ಯಡ್ ಪರತಂತ್ರರಾದ್ ಪಾಪ ಮಲ್ತೊಂದುಪ್ಪೆರ್. ಸತ್ಯ ಸ್ವಾತಂತ್ರ್ಯವು ಇಂದೆನ್ ಮನುಷ್ಯರಿಗೆ ತೆರಿಪಾವೊಡಾಪುಂಡು. ನಿಕುಲು ಪತ್ರಿಕೆಡ್ಲ ಪಾಡೊಲಿ. ಮುಲ್ಪ ರಾವಣನ ರಾಜ್ಯಡ್ ಸ್ವಾತಂತ್ರ್ಯ ಇಜ್ಜಿ. ಮಸ್ತ್ ಸಾರ ರೂಪೊಡು ಬರೆಯೊಡು. ಹೆಚ್ಚ ಬರೆಯಂಡ ಏರ್ಲ ತೆರಿಯೊನುಜೆರ್. ಪನ್ಲೆ ನಿಕ್ಲೆಗ್ ಸ್ವಾತಂತ್ರ್ಯ ಒಲ್ಪೊಡ್ದು ಒಲ್ಪೊಂಡು. ವಿದೇಶಡ್ ಈ ಸಂದೇಶ ಪೋನಗ ಮುಲ್ಪದವು ಬೇಗನೆ ತೆರಿಯೊನುವೆರ್. ಒರಿ ನನೊರಿಯನ ಮಿತ್ತ್ ಮುತ್ತಿಗೆ ಪಾಡೊಂದುಪ್ಪೆರ್. ಆಯ್ನರ್ದವರ ಅವು ಸ್ವಾತಂತ್ರ್ಯ ಆಂಡೆ. ಸ್ವಾತಂತ್ರ್ಯನ್ ನಿಕ್ಲೆಗ್ ಬಾಬಾ ಕೊರ್ಪೆರ್. ರಾವಣನ ಬಂಧನೊಡ್ದು ನಿಕ್ಲೆನ್ ಸ್ವಾತಂತ್ರ್ಯದ ಮಲ್ಪುವೆರ್. ನಿಕ್ಲೆಗ್ಲ ಗೊತ್ತುಂಡು ಅಲ್ಪ ನಿಕ್ಲು ಮಸ್ತ್ ಸ್ವಾತಂತ್ರ್ಯ ಮಸ್ತ್ ಧನವಂತ ಆದುಪ್ಪುವ. ಅಂತ್ಯೊಡು ಏಪ ನಿರ್ಬಲಾದುಲ್ಲರ್ ಅಪಗ ನಿಕ್ಲ್ನ ಧನದ ಮಿತ್ತ್ ಮಾತೆರ್ನಲ ದೃಷ್ಟಿ ಬೂರ್ಂಡು. ಮಹಮ್ಮದ್ ಗಜ್ನಿ ಮಂದಿರನ್ ಲೂಟಿ ಮಲ್ಪನಗ ನಿಕ್ಲ್ನ ಸ್ವಾತಂತ್ರ್ಯತೆ ಪಿದಾದ್ ಪೋಂಡು. ರಾವಣನ ರಾಜ್ಯಡ್ ಪರತಂತ್ರ ಆಯೆರ್ ಪಂಡ ಅಧೀನ ಆಯೆರ್. ಇತ್ತೆ ನಿಕುಲು ಪುರುಷೋತ್ತಮ ಸಂಗಮಗೆಟುಪ್ಪರ್ ಸತ್ಯ ಸ್ವಾತಂತ್ರ್ಯನ್ ಪಡೆಯೊಂದುಲ್ಲರ್. ಅಕುಲಂತೂ ಸ್ವಾತಂತ್ರ್ಯತೆನ್ ತೆರಿಯೊಂದಿನ ಇಜ್ಜಿ. ಐನೆರ್ದವರ ಈ ಯುಕ್ತಿನ್ ತೆರಿಪಾವೊಡು. ಕಲ್ಪದ ಪಿರವುಡು ಏರ್ ಸ್ವಾತಂತ್ರ್ಯ ಆದಿತ್ತೆರ್ ಅಕುಲೇ ಒತ್ತೊನುವೆರ್. ನಿಕುಲು ತೆರಿಪನಗ ಬುದ್ಧಿಹೀನರ್ಲಕ ಏತ್ ವಾದ ಮಲ್ಪರ್. ಸಮಯ ವ್ಯರ್ಥ ಮಲ್ಪನಕಲ್ನ ಜೊತೆ ಪಾತೆರ್ರೆ ಇಷ್ಟ ಆದುಪ್ಪುಜಿ. ಬಾಬಾ ಬತ್ತದ ಸ್ವಾತಂತ್ರ್ಯವನ್ನು ಕೊರ್ಪೆರ್. ರಾವಣನ ಅಧೀನಟೆದ ದುಃಖ ಉಂಡು, ಅಪಾರವಾಯಿನ ದುಃಖ ಉಂಡು. ಬಾಬಾ ಆ ರಾಜ್ಯಡು ಎಂಕುಲು ಏತ್ ಸ್ವತಂತ್ರ ಆದುಪ್ಪ. ಏಪ ಎಂಕುಲು ಪವಿತ್ರ ದೇವತೆ ಆದುಪ್ಪ ಅಪಗ ಎಂಕುಲು ರಾವಣ ರಾಜ್ಯೊಡ್ದು ಮುಕ್ತ ಆದುಪ್ಪ. ಐಕ್ ಸ್ವತಂತ್ರ ಪಂದ್ ಪನ್ಪೆರ್. ಸತ್ಯವಾಯಿನ ಸ್ವಾತಂತ್ರ್ಯವನ್ನು ಬಾಬನೆ ಬತ್ತದ್ ಕೊರ್ಪೆರ್. ಇತ್ಯಂತ ಪರ ರಾಜ್ಯಡು ಮಾತೆರ್ಲ ದುಃಖಿ ಆದುಲ್ಲೆರ್. ಇಂದು ಸ್ವಾತಂತ್ರ್ಯ ತಿಕ್ಕುನ ಸಂಗಮಿಗವಾದುಂಡು. ವಿದೇಶಿ ಸರ್ಕಾರ ಪೋಯೆರ್ಡ ಎಂಕುಲು ಸ್ವತಂತ್ರ್ಯರು ಪಂದ್ ತೆರಿವೆರ್. ಇತ್ತೆ ನಿಕುಲು ತೆರಿಯೊಂದರು ಓಡೆ ಮುಟ್ಟ ಪಾವನ ಆದುಪ್ಪುಜಿ ಅಡೆ ಮುಟ್ಟಗ ಸ್ವತಂತ್ರ್ಯರು ಪಂದ್ ಪನ್ಪುಜೆರ್. ಕುಡ ಯಮನ ಶಿಕ್ಷೆನ್ ಅನುಭವಿಸೋಡಾಪುಂಡು. ಪದವಿಲ ಭ್ರಷ್ಟ ಆದುಪ್ಪುಂಡು. ಬಾಬಾ ಇಲ್ಲಗ್ ಲೆತ್ತೊಂದು ಪೋಯೆರೆ ಬರ್ಪೆರ್. ಅಲ್ಪ ಮಾತೆರ್ಲ ಸ್ವತಂತ್ರ್ಯರುಪ್ಪೆರ್. ನಿಕುಲು ಮಾತ ಧರ್ಮದಕಲೆಗ್ಲ ತೆರಿಪಲೆ. ನಿಕುಲು ಆತ್ಮ ಆದ್ ಉಲ್ಲರ್. ಮುಕ್ತಿ ಧಾಮೊರ್ದು ಪಾತ್ರ ಮಲ್ಪೆರೆ ಬೈದರ್. ಸುಖ ಧಾಮೊರ್ದು ಕುಡ ದುಃಖ ಧಾಮೊಗು ತಮ್ಮ ಪ್ರಧಾನ ಪ್ರಪಂಚಗ್ ಬತ್ತದ್ ಬುಡ್ತಾರ್. ಬಾಬಾ ತೆರಿಪೆರ್ ನಿಕುಲು ಎನ್ನ ಸಂತಾನ ಆದುಲ್ಲರ್. ರಾವಣನ ಸಂತಾನರ್ದಾನೆ ಯಾನ್ ನಿಕ್ಲೆಗ್ ರಾಜ್ಯ ಭಾಗ್ಯನ್ ಕೊರ್ದು ಪೋದಿತ್ತೆ. ನಿಕುಲು ನಿಕ್ಲೆನ ರಾಜ್ಯಡ್ ಏತ್ ಸ್ವತಂತ್ರ ಆದಿತ್ತರ್. ಇತ್ತೆ ಕುಡ ಅಡೆಗ್ ಪೋಯೆರೆ ಪಾವನ ಆವೊಡು. ನಿಕುಲು ಏತ್ ಧನವಂತ ಆದಿತ್ತರ್. ಅಲ್ಪ ಕಾಸುದ ಚಿಂತನೆ ಇಜ್ಜಂಡ್. ಬಡ ಆದಿತ್ತುಂಡಲ ಚಿಂತೆ ಪಂಡ ಬಡವೆರಾದಿತ್ತುಂಡಲ ಚಿಂತೆ ಉಪ್ಪುಜಿ. ಸುಖಿ ಆದಿತ್ತರ್. ಚಿಂತೆ ಮುಲ್ಪ ಉಪ್ಪುಂಡು. ಬಾಕಿ ರಾಜಧಾನಿಡ್ ನಂಬರ್ ವಾರ್ ಪದವಿಲು ಉಪ್ಪುಂಡು. ಸೂರ್ಯವಂಶಿ ರಾಜೆರ್ನ ತರಹ ಮಾತೆರ್ಲ ಆಪುಜೆರ್. ಏತ್ ಪರಿಶ್ರಮನೋ ಆತ್ ಮಲ್ಲ ಪದವಿ ತಿಕ್ಕುಂಡು. ನಿಕುಲು ಮಾತ ಧರ್ಮದಕಲ್ನ ಸೇವೆ ಮಲ್ಪನಕುಲಾದುಲ್ಲರ್. ವಿದೇಶಿಲೆಗ್ಲ ತೆರಿಪಾವೊಡು. ನಿಕುಲು ಸಹೋದರ ಸಹೋದರ ಆದುಲ್ಲರತ್ತೆ. ಮಾತೆರ್ಲ ಶಾಂತಿ ಧಾಮೊಡುಪ್ಪುವ. ಇತ್ತೆ ರಾವಣ ರಾಜ್ಯಡುಲ್ಲರ್. ಇತ್ತೆ ಇಲ್ಲಗ್ ಪೋಪುನ ಮಾರ್ಗನು ನಿಕ್ಲೆಗ್ ತೆರಿಪವ. ನಿಕ್ಲೆನ ಆತ್ಮ ಪಂದ್ ತೆರಿದು ಎನನ್ ನೆನಪು ಮಲ್ಪುಲೆ. ಭಗವಂತೆ ಮಾತೆರ್ನಲ ಬಿಡುಗಡೆ ಮಲ್ಪೆ ಪಂದ್ ಪನ್ಪೆರ್. ಆಂಡ ಎಂಚ ಬುಡ್ಪವೆರ್ ಪಂದ್ ಏರೆಗ್ಲ ತೆರಿದಿಜಿ. ಜೋಕುಲು ಒಲ್ಪಾಂಡಲ ತಬ್ಬಿಬ್ಬಾನಗ ಬಾಬಾ ಎಂಕ್ಲೆನ ಮುಕ್ತ ಮಲ್ಪುಲೆ, ಎಂಕ್ಲೆನ ಇಲ್ಲಗ್ ಲೆತ್ತೊಂದು ಪೋಲೆ ಪಂದ್ ಪನ್ಪೆರ್. ಎಂಚ ನಿಕುಲು ಹಿಮೊಟ್ಟು ಕಾಡುಡು ತಿಕ್ದ್ ಬೂರ್ದರ್. ಸಾದಿಯೇ ತೆರಿಯೊಂದಿಜ್ಜಿ. ಐರ್ದ್ ಬೊಕ್ಕ ಮುಕ್ತಿದಾತ ತಿಕ್ಕೇರ್ ಸಾದಿ ತೊಜ್ಪವೆರ್. ಬಾಬಾ ಎಂಕ್ಲೆನ್ ಬುಡ್ಪಲೆ, ಈರ್ ನಡಪಲೆ, ಎಂಕುಲು ಎಂಕುಲು ಈರ್ನ ಪಿರವುಡು ಬರ್ಪ ಪಂದ್ ಪನ್ಪೆರ್. ಬಾಬನ ವಿನಃ ಬೇತೆ ಏರ್ಲ ಮಾರ್ಗನ್ ತೆರಿಪಾವುಜೆರ್. ಏತೊಂಜಿ ಶಾಸ್ತ್ರನ್ ಓದೊಂದಿತ್ತಾರೆ. ತೀರ್ಥ ಸ್ಥಾನೊಲೆಗ್ ಪೋವೊಂದಿತ್ತಾರೆ. ಆಂಡ ಭಗವಂತನೇ ತೆರಿಯೊಂದಿಜ್ಜಂಡ್. ಐರ್ದಾವರ ನಾಡು ನಾಂಡಲ ಒಲ್ಪ ಸರ್ವವ್ಯಾಪಿ ಆದಿತ್ತೆರ್ಡ ಎಂಚ ತಿಕ್ಕುವೆರ್. ಏತ್ ಅಜ್ಞಾನಡುಲ್ಲೆರ್. ಸರ್ವೆರ್ನ ಸದ್ಗತಿದಾತ ಒರಿ ಬಾಬಾ ಮಾತ್ರ ಆದುಲ್ಲೆರ್. ಆರೇ ಬತ್ತದ ನಿಕುಲು ಜೋಕುಲೆನ್ ಅಜ್ಞಾನ ಅಂಧಕಾರೊಡ್ದು ಪಿದಯಿ ದೆಪ್ಪುವೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒರಿ ಬಾಬಾ ತಿಕ್ಕುದೆರ್. ಆಯಿನೆಡ್ದಾವರ ವಾ ಪಾತೆರದ ಚಿಂತೆ ಮಲ್ಪೆರೆ ಬಲ್ಲಿ. ಆರ್ನ ಮತತ ಲೆಕ್ಕ ನಡತುದು ಬೇಹದ್ದುದ ಬುದ್ಧಿವಂತ ಆದ್ ಖುಷಿ ಖುಷಿರ್ದ್ ಮಾತೆರ್ನಲ ಉದ್ಧಾರ ಮಲ್ಪೆರೆ ನಿಮಿತ್ತ ಆದುಪ್ಪೊಡು. ರಡ್ಡ್ ಯಮದೂತೆರ್ನ ಶಿಕ್ಷೆರ್ದ್ ಪಾರಾಯೆರೆ ಅಂಚನೆ ಸತ್ಯ ಸ್ವಾತಂತ್ರ್ಯವನ್ನು ಪಡೆಯರೆ ಅವಶ್ಯವಾದ ಪಾವನ ಆವೊಡು. ಜ್ಞಾನ ಆದಾಯದ ಮೂಲವಾದುಂಡು. ಇಂದೆನ್ ಧಾರಣೆ ಮಲ್ತುದು ಧನವಂತ ಆವೊಡು. ವರದಾನ ಜ್ಞಾನದ ಲೈಟ್ ಮೈಟ್ದು ತಪ್ಪುನು ಸರಿ ಸರಿಯತ್ ಪರಿವರ್ತನೆ ಮಲ್ಪುನಂಚಿನ ಪಂಡ ತಪ್ಪುನು ಸರಿಟ್ ಪರಿವರ್ತನೆ ಮಲ್ಪುನಂಚಿನ ಜ್ಞಾನಿ ಆತ್ಮ ಭವ. ಜ್ಞಾನನೆ ಲೈಟ್ ಬೊಕ್ಕ ಮೈಟ್ ಪಂದ್ ಪನೊಡಾಪುಂಡು. ಒಲ್ಪ ಲೈಟ್ ಅರ್ಥಾತ್ ಜ್ಞಾನದ ತಿಳುವಳಿಕೆ ಉಂಡು ಅಲ್ಪ ಇಂದು ಸರಿ ಇಂದು ತಪ್ಪು ಇಂದು ಅಂಧಕಾರ ಇಂದು ಬೊಲ್ಪು ಇಂದು ವ್ಯರ್ಥ ಇಂದು ಸಮರ್ಥ ಪಂದ್ ತೆರಿವೆರ್. ಅಕುಲು ತಮ್ಮ ಕರ್ಮ ಅತ್ತಂಡ ತಪ್ಪು ಸಂಕಲ್ಪದ ವಶೀಭೂತ ಆಯೆರೆ ಸಾಧ್ಯ ಇಜ್ಜಿ. ಜ್ಞಾನಿ ಆತ್ಮ ಅರ್ಥಾತ್ ತಿಳುವಳಿಕೆ ಇತ್ತಿನಕುಲು ಜ್ಞಾನ ಸ್ವರೂಪೆರ್ ಏಪಲ ಈ ರೀತಿ ಪನ್ಪುಜೆರ್. ಇಂಚ ಆವೊಡಿತ್ತುಂಡು ಆಂಡ ಅಕಲ್ನ ಕೈತಲ್ ತಪ್ಪುಡು ತಪ್ಪುನು ಸರಿಟ್ ಪರಿವರ್ತನೆ ಮಲ್ಪುನಂಚಿನ ಶಕ್ತಿ ಇಪ್ಪುಂಡು. ಸ್ಲೋಗನ್ ಏರ್ ಸದಾ ಶುಭ ಚಿಂತಕೆರ್ ಬೊಕ್ಕ ಶುಭ ಚಿಂತನೆ ಇಪ್ಪುವೆರ್ ಅಕುಲು ವ್ಯರ್ಥ ಚಿಂತನೆರ್ದ್ ಮುಕ್ತ ಆದುಪ್ಪುವೆರ್. ಅಚ್ಚ ಓಂ ಶಾಂತಿ.